ಎಷ್ಟು ರಡ್ ರಡ್ ತಿಕ್ಕುನಾಗೆ first time pregnant ಗೊತ್ತಿಜ್ಜಿ ಅಂಚ. ಡಾಕ್ಟರ್ ಚೂರು ಕನ್ಫ್ಯೂಸ್ ಅವನು. ಏ, ಓಲ ಪಾಡಿಸಿನ. ಪಾಡುವೆ ಪಾಡ. ಏ ಅಕ್ಕ. ಪಕ್ಕ. ಎಕ್ಕನ. ಆಯ್ತಾ ಅಂದ. ಕರೆಕ್ಟ್ ಗೊತ್ತಾಪುಜಿ ಪಂಡ ಎಂಕ್ಲ ಮೇರೆ ನರ ತಿಕ್ಕೊಂಡಿದ್ರೆ ಗೊತ್ತಾಯ್ಜಿ. ಡಾಕ್ನ ಗೊಲ್ತು. ನರ ಬರ. ಒಂದು ಮಲ್ಲ ಡಾಕ್ಟರ್ ಬತ್ತು ಈ ಸೈಡ್ ಹಿಡ್ದು ಬಾರಿ. ರೈಟ್ ಸೈಡ್ ಅತಾ? ಆ ಸೈಡ್ ಅನ್ ಸೈಡ್ ಈ ಸೈಡ್. ರೈಟ್ ಸೈಡ್ ಹಾ ಅನ್ನ ಅನ್ನ ತಿಕ್ಕಂಡು ತಿಕ್ಕಂಡು ಈ ಸೈಡ್ ಕೊಂಬಬೇಲ್ ಸೈಡ್. ಒಂದಾಯ್ಜು ಮಾರೆ ವಾಕಿಗೆ ಒಂದು ಬೈದಿ ಮುಳ್ಳು. ಅಂದ್ ಹೆಂಗ್ ತಿಕ್ಕಂಡು? ದಾದ ರಡ್ಡು ತಿಕ್ಕಂಡ. ಎಂಚ ಫಾಸ್ಟ್ ಉಂಟಾ? ಸರಿ ಉಂಡು. ಹೆಂಗ್ ಒಂಜೆ ತೋಜೊಂದು ನಾವು ಲೈಟ್ ಲೈಟ್ ಒಂಜಿ ಎಲ್ಲಿ ಯಾವನು ನಾನತ. ಅವ ಎಲ್ಲಿ ಆತ ಬಾಲೆ ಅಂಚ ಎಲ್ಲಿ ಅಡ. ರಡ್ಡ್ ಆಪುಂಡು ಯಾವ ಒಂಜಿ ಸ್ಪೀಡ್ ಸ್ಲೋ ಆಪುಂಡು. ರಡ್ಡು ಆ ಮೂಲ. ಅತ್ತ ಎಂಕ್ಲ ತಿಕ್ಕಂಡು ಇದ ತುಪಿ ಅಜ್ಜಿ ಬೇಟಿ. ಯಾವ ಕಟ್. ಅವ್ ನಿಜ ತಾಪಂಡ. ಆಕ್ಚುಲಿ ಫಿಲ್ಮ್ ಮಾಡಿ ಮಾತಾಡ್ತಿಲ್ಲಾಗೆ ತಲೆ ತಿರುಗಿ ಬುಂಡ್ ಅಂಚೆ ತೂಪೆರಡು. ಅಂದ್ ಹೆಂಗ್ ದಾದಂದ ಅರ್ಥ ಒಂದಿತ್ತಿಜಿ. ಪನ್ಪರತಾ, you pregnant, congratulations. ಏ. ಬಾಲದ ಬೊಕ್ಕ. ಅವ್ ಮಾತ್ರೆ ಗೊತ್ತಾಪುಜಿ ಮಾರದೆ ಎನ್ನಂಚಿನ ಮಾತ್ರ ಗೊತ್ತಾಪಿ. ಡಾಕ್ಟರ್ಸ್. ಚೂರು ಮಂಡೆ ಯೂಸ್ ಮಲ್ಪೊಡು ನ್ಯಾಕ್ ಉಪ್ಪೋಡು ವಿಕ್ ಗೊತ್ತಾಪುಜ ಬಿಡು. ಈ ಚೂರು ರೆಸ್ಟ್ ಮಲ್ಪಲೆ ಕುಲ್ಲೆ. ಅಲ್ಲಿ ಬಾಯಿಗೆ ತಮ್ಮ ತಿನ್ರ ಅವಲ್ ತುಕ ಓಲಲ್ಲ ಅಲ್ಲಿ. ಮೋನೆ ಮೋನೆ. ಎಂಕ್ಲೆ ಪೊಣ್ಣು ಬಾಲೆ. ಊಲ ಆವಡತ್ತೆ ಗೊತ್ತು ಊಲ ಆಪುಂಡೆ. ಪೊಣ್ಣು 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 ಪೊಣ್ಣುಲ ಸಂಖ್ಯೆ ಕಮ್ಮಿ ಉಂಟು ಬೋಳದೂರು. ಆಸೆ ಪಾಪ. ಹಾಂಡ ಬೋಳದೂರುಡು ಪೊಣ್ಣು ಕಮ್ಮಿ ಆತ ನಮ್ಮ ಕಮ್ಮಿ. ನಿನ್ನ ಜೊಂಜಿ ಯಾವ್ದಾ? 50%, 50%. ನಿಗಲಿಗೆ ಅಂಚ ಗೊತ್ತಾಪು ಅತ್ತ ಪಂಡ 100% ಆಪುಜಿ ಪಂಡ ಈಗ ಎನ್ನ ಕಸ್ಟಮರ್ನ ಕಸ್ಟಮರ್ ಮತ್ತು ಪೇಷಂಟ್ ಕಲೆಕ್ಟ್ ಮಲ್ಪರನ. ಪೇಷಂಟ್ನ ಆಲ್ರೆಡಿ ಲ್ಯಾಬ್ ಅಂದ್ ಪೇಷಂಟ್ ನಕ ಲ್ಯಾಬ್ ಬತ್ತುಪ್ಪು ಕೊಡ್ತಾನೆ. ಅನಿಮಲ್ ಸ್ಟಡಿ ಮಲ್ಪುಜಿ, ಮಲ್ಪುಜಿ ಅನಿಮಲ್ ಸ್ಟಡಿ. ಮೂರು ಕೆಲ ಅವಲ್ಲ ಪ್ರಾಣಿ. ಮೂಲೆ. ಕುತ್ತೋಡದೆ ನನ್ನ ಕುತ್ತೋಡು ಅಲ್ಲ ಇಲ್ಲಿ ರಮೇಶ್. ಎಲ್ಲರೂ ಯಾನಸ್ತು ಹುಷಾರಿಲ್ಲ. ಸಂಡೆ ವಾಕಿಂಗ್ ಪೋಯಿ. ಪೆತ್ತ ಗದ್ದೆ. ಚೂರತ್ತು ಪೂರ. ಅಂದು ಮಾರೆ ಬಂಗ ಬಂಗ ಅಪ್ಪಗಂಡು ಮಲ್ದಿ. ಪ್ರೀತು ಪ್ರೀತು ಬಲ್ಪು ಮೇ. ದುಮ್ಲ ಮಲ್ತೊಂದಿತ್ತು ಸಾಂಗ್. ನನ್ನ ತುಮ್ಮಿರಿ ಏ ಪ್ರತೀಕ್ಷಾ ಈ ಫೇಮಸ್ ಅಪ್ಪ ಅಂದೆ ನಿನ್ನ ಜೋಡಿ ಅಲ್ಪ ಇಲ್ಲ ಅಂಚಿನ ಫೇಮಸ್ ಅಪ್ಪ ನ್ಯೂಸ್ ತಕೊಲ್ ಪೂರ ಬತ್ತು ಈಚೆ ಈಚೆ ಬತ್ತು ಎಂಚಿನ ನ್ಯೂಸ್ ಯಾವು ನ್ಯೂಸ್ ತಕ್ಲಿಲ್ಲ ದಾಲ ಇಜ್ಜ ಅಂತ. ಪಾಪ ಮಾರೆ, ಅದೊಂದು ಬಾರಿ ಫೇಮಸ್ ನಾಯಲ್ಲ ಅಂದ್ರೆ ಮರ್ಯಾದೆ ಕೊಡುದು ಫೇಮಸ್. ಗಿತ್ತಿ ಅಲ್ಲಿ ಧರ್ಮಕ್ಕೆ ಫೇಮಸ್ ಆತಲ್ಲಿ ಎಲ್ಲ ಕಲರ್ದ ಅಂಗಿದ ಅಲ್ಲಿ ತೂತನ ಅಲ್ಲೇ ಯಾವ್ದು ಚನ ಆಸಿಯಾ ಅಲ್ಲಿ ಗಿತ್ತಿ ಅಲ್ಲಿ ಫೇಮಸ್ ಆತಲ್ ಎಲ್ಲೋ ಕಲರ್ದಲ್ಲಿ ಮೋಲ್ ಲೆಕ್ಕ ಪ್ರತೀಕ್ಷೆ ಲೆಕ್ಕ. ಕ್ಲಾಸ್ ರೂಮ್ ಪಂತಿನ ಮಧ್ಯ. ಹಾ ಅವು ಅಂದಂದು ತೂತೇನು. The mic is only for you. ಯಾನ್ ಪಾಡುದು ಏಪ ಮೆಮೊರೀಸ್ ನಿಜ್ಜಿ ಜಾನ್ ಪಾಡುದು. ಅಲ್ಲೇ ಕಾಪಿ ರೈಟ್ ಬರ್ಪುಂಡು. ಅಂದ್ಯಾ ಕಾಪಿ ರೈಟ್ ಬರ್ಪುಂಡೆ ಮರ್ತಿ. ಏನ ಮೋನಿಗೆ. ಹಾ. ರಕ್ಕಲೆ. ಎಂಚಿನ? ಮೈಕ್ ಕೊಡ್ದು ಸಾಕಾಣ್ ಮಾರೆ. ಉಂಟೆಲ್ಲ ಈರ ಬಲ್ಲೆ. ಯಾನ್ ಇಂಚಿನ ಪಿರಾಡ ಎಲ್ಲ ಕಾಲ ಡ್ರೆಸ್ ದಾಲ ಎಂಜಾಯ್ಮೆಂಟ್. ನೇನ್ ಪಾಡು. ಏ ಬೊಚ್ಚಿ. ಮೇಡಮ್, ನೀವು ಅವರಲ್ಲ, ಸಾಂಗ್ ಹೇಳಿದವರಲ್ಲ ಮೇಡಮ್? ಮೇಡಮ್, ಓಡಬೇಡಿ ಮೇಡಮ್, ಓಡಬೇಡಿ ಓಡಬೇಡಿ. ಮೇಡಮ್, ನಿಮ್ಮ ಸಂದರ್ಶನ ಕೊಡಿ. ಮೇಡಮ್, ನಿಮ್ಮ ಸಂದರ್ಶನ ಕೊಡಿ ಪ್ಲೀಸ್. ಎಲ್ಲಿ ಬಲ್ತೀನಿ? ಎಲ್ಲಿಯಾ? ಒಂದಿಗೆ ಗೊತ್ತಾಗ್ತದೆ. ಏ ಮೇಡಮ್, ಪ್ಲೀಸ್ ಒಂದು ಒಂದು ಸಂದರ್ಶನ ಕೊಡಿ. ನೀವು ಯಾವ ಊರು, ಯಾವ ಊರು? ವಾಕಿಂಗ್ ಆಡು. ಬಾಯ್ ಬಾಯ್. ಯಾನ್ ಬೊಕ್ಕ ಇಲ್ಲ ಬತ್ತೆ, ಇಲ್ಲ ಬತ್ತದ ಪಾಸ್ತಾ ಮಲ್ತ ತಿಂಡೆ. ಪಾಸ್ತಾದ ವಿಡಿಯೋ ನೆಕ್ಸ್ಟ್.